ಹಾಯ್ ಮಾತಾಡ್ಲ ಎಂಚೊಲ್ಲಾರ ಯಾನುಲ್ಲ ಇಂಚ ಇನ್ನು ಬೇಲೆಗೆ ಪೋತುಜಿ ಪಣ್ಣ ಅಂತ ಕಾರ್ದ ಗಂಟು ಕೈತ ಗಂಟು ಪೂರ ಬೇನೆ ಪಲತ ಕೈ ಭುಜ ಮತ್ತು ಬೇನೆತ್ತನ ತೀರು ಜಿಡಲ ಒಂಜಿ ಕಾರ್ಲ ಆಪೋದು ಬತ್ತೆ ಕಾರ್ಲದ ಆಸ್ಪತ್ರೆಗೆ ಹೋಯ್ನಿ ಅಂಚ ಪೋದ್ ಬತ್ತಿನಲ್ಲಿಗೆ ದಾಲ ಹುಷಾರಿಜ್ಜಿ ಪೋದ್ ಬತ್ತಿನಲ್ಲೇ ದಾಲ ತಿರು ಜಾಪ ಕಾಣಲ್ಲ ದಾಲ ತಿರನಿನಕ್ಕೆ ಪೋತೀನಿ ಬೊಕ್ಕ ಬತ್ತಿನಲ್ಲೆಲ್ಲ ದಾಲ ಹಾತು ಹುಷಾರುತ್ತೇಜಿ ಬತ್ತ ಜೆತ್ತಿನಲ್ಲಿ 2 ಗಂಟೆ ಜೊತ್ತಿನಲ್ಲಿ ಬಯ್ಯಾಡ ಒಂಜಿ 4-5 ಗಂಟೆ ಆತನ ದನ್ನ ಪೊಣ್ಣು ಬನ್ನ ಹಾಕಿನಿ ಬೊಕ್ಕ ನಾನು ಇಲ್ಲಾಡಪ್ಪು 4 ಕುಂಟಾರ್ದು ಜಿಡ ಆಪ್ ಜತ್ತನ್ ಬೊಕ್ಕ ಸೀರೆಲಿನ ಮತ್ತೊಂದು ತೆರೆದು ಬಾಡಿ ಬುಡ್ಪತ್ ಪಾಡ್ದಜಿ ನನ್ನ ಪಾಡೋಡು ನನ್ನ ನಿಕಳ್ಳ ಒಂಚೂರು ಪಾತೆರ್ಗ ಪಣ್ಣದ ಬತ್ತೆ ಬೊಕ್ಕದಾದ ಗೊತ್ತುಂಡೆ ಕಾಂಡೆ ದೋಸೆ ಮಲ್ತದೆ ಪೋಡುಂದೇ ಎನ್ನುದೆ ರಾತ್ರಿ ಅರಿಪಾಡ್ದು ಇರುತ್ತೆ ಕೆಲಸ ಪೋಡುಂದೇ ಎನ್ನದುತ್ತೆ ಬೊಕ್ಕ ಮೆಗ್ಗೆ ಒಂಜಿ ತುಂಡು ಗುಜ್ಜೆಗರತ್ ಕೊರ್ದುತ್ತಿ ಪನ್ನಗ ನನ್ನ ಇಜ್ಜಕ್ಕ ಒಂದು ಲಾಸ್ಟದ ಗುಜ್ಜೆ ಮುಗಿಂಡು ಒಂಜೆ ಎತ್ತು ನೈಟ್ ನಿಕ್ಕೊಂತುಂಡು ಹೆಂಗೆ ಕನತ್ ಕೊರಿ ದಾದ ಅಲ್ಪ ಮಣ್ದು ದೋಸೆ ಅಲ್ಪಗಂದು ಅಂಚ ಅರಿಪಾಡು ಜೆತ್ತದುತ್ತೆ ಕಾಣಲಕ್ಕನ ದಾಲ ಬಲ್ಲಿ ಅನ್ ಪಚ್ಚಿರ್ಲದ ಎತ್ತಿದಿರುತ್ತೆ ದಾಯ ಬನ್ನಾಗ ಕಾಣಲಕ್ಕದ ನಂಗೆ ಬೆಲೆ ಅಲ್ಪರ ಜೊತೆ ಹೆಂಗೆ ಅಂಚ ಅಜತ್ತದು ಫ್ರಿಜ್ ಹಿಡ್ದು ಇರುತ್ತೆ ಬೊಕ್ಕ ಕಾಣಲಕ್ಕದವೇನ ಕಡೆದು ಒಂಜಿ ಮಲ್ತೆ ದೋಸೆ ಅಂಚ ತಿನ್ನದು ಬೊಕ್ಕ ಕಾರ್ಲ ಹಾಕೋಯ್ನಿ ಬೊಕ್ಕ ಕುಡು ಮುಂಗೆ ಬರದು ಇರುತ್ತೆ ಮುಂಗೆ ಬತ್ತಿನ ಕುಡುಲ ಬೊಕ್ಕ ಕೊಂಜಿ ಬಟಾಟೆ ಪಾಡ್ದು ಗಸಿ ಮಲ್ತದೆ ನಿಕುಲ್ ದಾದ ಮಲ್ದಾರ ದಾದ ತಿಂಡಿ ಮಲ್ದಾರ ಬೊಕ್ಕ ಅಂಚಣ್ಣನ ವೀಡಿಯೋ ತೂಕನೆ ಒಂದೇ ಆಸ್ಪತ್ರೆ ಕಾರ್ಲದ ಆಸ್ಪತ್ರೆ ಬೊಕ್ಕ ಆಸ್ಪತ್ರೆ ಪುರ ಮಲ್ಲ ಉಂಡು ಮಾತ ಒಂದಲ ಉಂಡು ಕಿವಿ ಮೂಗು ಕೆಬಿತ್ತ ಮೂಕುದ ಬೊಕ್ಕ ಕೂಲಿದ ಬೊಕ್ಕ ಪ್ರತಿ ಒಂಜಿ ಡಾಕ್ಟ್ರನೆಲ್ಲ ಉಂಡವಲು ಅಂಚ ಆಸ್ಪತ್ರೆ ಮತ್ತು ಮಲ್ಲ ಉಂಡು ವ್ಯವಸ್ಥೆ ಪೂರ ಎಡ್ಡುಂಡು ಮತ್ತು ಪೆದ್ದನಕ್ಲ ಒಂದು ಮಾತೆಲ್ಲ ಉಂಡು ಕಾರ್ಲದ ಆಸ್ಪತ್ರೆಡು ಕಾರ್ಲದ ಗೌರ್ಮೆಂಟ್ ಆಸ್ಪತ್ರೆ ಬೊಕ್ಕ ಒಂದು ಹೆಚ್ಚಿನ ಅಂಶ ಬೆಳವೈದ ಅದು ಪೊಡು ಬೆಳವೈಡ್ಲ ಒಂಚೂರು ವೀಡಿಯೋ ಮಲ್ತೆ ಅಲ್ಪ ಪಣ್ಣಾಗ ಬಸ್ ಒಂಚೂರು ಉಂದುದಿತ್ತು ಅಪ್ಪಾಗ ಮಲ್ತೇನೆ ಅಂಚ ಹೋದ್ ಬತ್ತೆ ಕಾರ್ಲಾಗ ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲಿಗೆ ಎಂಚಾಪುನು ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಲ್ ಹಾಕ್ಸಿದ್ದು ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕಲ್ ಕಮೆಂಟ್ ಮಲ್ಪೊಡು ಎಂಚ ಆತನ ಪಣದು ಅಂಚ ಯಾನು ಎಡ್ಡೆಡ್ಡು ವೀಡಿಯೋ ಪಾಡೋಡು ಇರುವೆ ಆರೋಗ್ಯ ಸರಿ ಇಜ್ಜಂದು ನೆಟ್ಟ ಹತ್ರ ಎಲ್ಲ ದೂರ ದೂರ ಪೋರೆಗ್ಲ ಆಪುಜಿ ಪೋರೆ ಟೈಮಲ್ಲ ಇದ್ದಂತೆ ಬೊಕ್ಕ ನಿಕಲು ಎಡ್ಡೆ ಕಮೆಂಟ್ ಮಲ್ತದ್ದು ಅಂಚನೆ ಲೈಕ್ ಮಸ್ತ್ ಲೈಕ್ ಮಲ್ತಾರಡ ಮಾತಿರಲ್ಲ ತುಯ್ನಕ್ಲು ಮಾತೆರ ಲೈಕ್ ಮಲ್ತಾರಡ ಹೆಚ್ಚು ವ್ಯೂಸ್ ಅಂಡ ಹೆಂಗೆ ವೀಡಿಯೋ ಮಲ್ಪರೆಗ್ಲ ಒಂದು ಅವಕಾಶ ಹಾಕೋಣ ದಯಪನ್ನದ ಆ ವೀಡಿಯೋ ಪಾಡ್ನ ಮಕ್ಕಳು ಅವೇನು ಮಾತೆರೆಲ್ಲ ಲಿಂಕ್ ಶೇರ್ ಮಾಡ್ತಾರೆ ಪನ್ನಾಗ ಮಾತೆರೆಲ್ಲ ತುಪ್ಪಿನಲ್ಕ ಮಲ್ತಾರೆ ಇತ್ತದಾದ ಪನ್ನಾಗ ನಿಕ್ಲಿಗೆ ಯಾನು ಏರೆಗೆ ಒಂದು ಕೊಡ್ತೇನೆ ಹಾಕಿ ಮಾತ್ರ ಮಲ್ಪರೆಗೆ ಹಾಕಿನಿ ಪನ್ನಾಗ ಎನ್ನ ನಂಬರ್ 2 ಉಂಡು ಹಾಕ್ಲೆ ಮಾತ್ರ ಮಲ್ಪರೆಗೆ ಹಾಕಿ ಇಜಿಡ ಹಾಕಿಸಿ ಅದಕ್ಕೋಸ್ಕರ ಮಾತೆಲ್ಲ ಲೈಕ್ ಮಲ್ಪಲೆ ಬೊಕ್ಕ ದಾದು ಪನ್ನಾಗ ಎಂಕುಲು ಬೇತೆ ಬೇತೆ ಕೋಡಿದ ದೇವಸ್ಥಾನದ ಪೋಯಿನಂತ ಮಾತರ ವೀಡಿಯೋ ಪಾಡೋದಿಲ್ಲ ನಿಕ್ಲಿಗೆ ಎಂಚಾಪು ಇಷ್ಟ ಆಗ್ತದೆ ಇಷ್ಟ ಅಂಡ ಒರಿ 2 ಜನ ಪನ್ನೊಂದು ಇಲ್ಲೇರು ಅಕ್ಳಿಗೆ ಹೆಂಗೆ ಮಸ್ತ್ ಖುಷಿ ಅವನುಂಡು ನಾಳೆ ಅಕ್ಳಿಗೆ ದಾಲ ಪಂತಜ್ಜಿ ಪನ್ನಾಗ ತುಲೆ ಮುರಾಣಿ ಒಂಜಿ ಗೆಜ್ಜದ ಬಗ್ಗೆ ಕೇಂದಿರ ಅಕ್ಲೆ ಪಂಡೆ ಬೊಕ್ಕ ಒರಿ ಕೇಂದಿರು ಈರ್ನ ಇಲ್ಲೋಲುಂಡು ಎನ್ನ ಇಲ್ಲು ಬೆದ್ರಾಡು ಮಹಾವೀರ ಕಾಲೇಜ್ ಅಲ್ಪನೆ ಎನ್ನ ಇಲ್ಲೆ ಕಮೆಂಟೆಡ್ ಕೇಂದಿರು ಈರ್ನ ಇಲ್ಲೋಲುಂಡು ಅಂಚ ಪಂಡೆ ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚಾಪುನು ನಿಕ್ಲೆ ಕಮೆಂಟ್ ಮಲ್ಪಲೆ ಯಾನ್ ನಿಕ್ಲೆಗ್ ವೀಡಿಯೋಡ್ಲ ಪನ್ಪೆ ಯಾನು ನಿಕುಲ್ ದಾದ ಪ್ರಶ್ನೆ ಕೇಳಾರ ಈಗ ಉತ್ತರ ಪನ್ಪೆ
ಉದಾರ್ದಾಲ ಪನೊಂದು ಜೊತೆ ಅಂಚದು ಎನ್ನ ಇನ್ನಿತ ಕತೆ ನಿಖಲ್ನ ಜೊತೆ ಇಡೆಗುಂತವೆ ಎಲ್ಲ ಬರ್ಪ ಎಡ್ಡೆ ವೀಡಿಯೋಡು ಬಾಯ್.